అమ్మ దుమ్ము పిచ్చాడు అంచనమ్మ జరుపు నుంచి తిరుగ్గా దుమ్ము పిచ్చాడు మమ్మీ ఐ లవ్ యూ రూబీ రూబీ నా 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 రూబీ నిక్కు నా నిక్కు దక్కిన బాయికి మళ్ళీ రూబీ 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 దా రూబీ అವು ನೀರು ಮಾರ ఇది రూబీ ಇದು ಅಕ್ಕ ತೋರ್ಪೆ ಕುಲ್ಲು ನಡೆಗೆ ಮನೆ ಬದಲು దా రూబీ ನಮ್ಮೆ ಬರ್ಚಾ ಇದು ರಡ್ಡು ಕೋರ್ದ ಕಾರ್ ತಿಂದದ್ದು ಗತ್ತು ಒಯ್ದು ಅವೇಗೆ ಬರ್ಚಿಗೆ ಕ್ಯಾಚ್ ನಮ್ಮೆ ಮಾಸದ ಪೀಸ್ ಬೇ ನವೆ ನಾ ರೂಬಿ ನಾ ಎಲ್ಲ ತಿನ್ನೋಚಿ ಪಂಡಲ್ಲ ರೂಬಿ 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 ನಾ ನಾ ಬಾಯ್ ಅನ್ಪು ಆಮನ್ಪುಗೆ ಕ್ಯಾಚ್ ಬರ್ತದ ರೂಬಿ ರೂಬಿ ಕ್ಯಾಚ್ ಬತ್ತು ನೇ ಮೂಲಂಜಿ ಮೂಲಂಜಿ ನಾಯಿ ಉಂಡು ನೇ ಮೂಲಂಜಿ ನಾಯಿ ಮೊಬೈಲ್ ಪತ್ತದನಲ್ಲ ನಾಯಿ ಮೂಲಂಜಿ ನಾಯಿ ಉಂಡು ನೇ ಮೂಲಂಜಿ ನಾಯಿ ಉಂಡು ನೇ ರೂಬಿ ರೂಬಿ ನೇ ಎಂಕ್ಲ ಈ ರೂಬಿಗೆ ಬುದ್ಧಿ ಉಂಡು ಈ ರೂಬಿಗೆ ಬುದ್ಧಿ ನೇ ಬಲಂಬೆ ಬಲಂಬೇಡಿ ಬಲಂಬೆ ಬತ್ತೆ ಈ ಅಲ್ಲ ಅಲ್ಲ ಪಾತ್ರ ಕೇನೋಣ అలా పాతారా కేనువని కేనువని అలా పాతారని అదకాయ చెప్పాల ఈర చెప్పాల దుకాయని చెప్పాల దుకాయని చెప్పండి చెప్పానా ఆగ కోరిద పీసు మల్లన అత్తు ఈ నిన్న పాతార మల్లన ಅಂದು ಪಾರ್ಲರ್ಗೆ ಹೋದ್ ಬರ್ತೀನಿ ತುವ ರೂಬಿ ಕಣ್ಣದುಲ ಪಾರ್ಲರ್ಗೆ ಹೋದ ಹತ್ತಿರ ತುಲೆ ಕಣ್ಣಿಗೆ ಸೋ ಕೈಲೇ ಪಾಡ್ದೆ ತುಲೆ ತುಲೆ ಪಾರ್ಲರ್ಗೆ ಬರ ಹೋದ್ ಬರ್ತದು ನಾ ನಾ ಭಯ ದಕ್ಕನೆ ಬೊಕ್ಕ ಕ್ಯಾಚ್ ಹತ್ತಿನ ಬೊಕ್ಕ ಆಗ ಮಲಮಲ್ಲ ರೆಡ್ ಕಾರ್ದ ಒಂದು ಕಾರನ್ನು ಪಾಡಿಯ ತುಲಿ ಅವು ಬಂಜಿಂಜಿದನು ಕುಲ್ಲು ತಿಂದಿದ್ದು ಇತ್ತ ಪೀಸಿನ ಗೆನ್ಪುನಿ ಹೆಜ್ಜೆ ಏನ ನೆಕ್ ಬೊಕ್ಕ ಪಾಡು ನೆಕ್ ಏನು ಫ್ರೈ ಮಂತದ್ದು ಪಾಡಿದೆ ಈ ನಾಯಿ ಅದಾ ಅದಾ ನಿಕ್ಕ ಪಜ್ಜಿ ಜಪ್ಪುನ ಅಂದದೆ ಬರಂಕವೆ ಪಜ್ಜಿ ಜಪ್ಪುನ ಪಜ್ಜಿ ಜಪ್ಪುನ ಪನ್ನು ಅಲೆ ಕಡೆಗೆ ನೆರಿಯಲ್ ತೋ ಅಲೆಗೆ ವಾಸನೆ ಹರ್ಪಿನ ಗಲ್ ಚಿನ್ನ ಚಿನ್ನ ಬ್ಲೌಸ್ ಕೋರಿ ಇಂಚ ವಾಸನೆ ತಿನ್ನಾಗ ಸೋಕಾಪಜ బొక బొక టైలర్ ఆపనాలికి టైలర్ అత్తు పొక్క సులతులు ఎమ్మింగ్ ಅಂತ ఉండాలి ఎమ్మింగ్ ಅಂತ ఉండాలి దాదా ఎన్న తోజారది ಯಾಂತಲೆ ಎತ್ಸೋ ಕೆಮ್ಮಿಂಗ್ ಅಂತ ತುಲೆಂದೆ ಎಂಕ್ಲ ಸರ್ ಅಂಚ ಕಲ್ಪದೇರು ನೆ ಚೂರ್ಲ ನೆಟ್ಟು ತೋಜೆ ಅಲೆಂಕ್ ಕಲ್ಪವನಿ ಇಂಚಕ ಪುಲ್ಲೋಡು ಇಂಚ ತೋಜರ ಬಲ್ಲಿನೆ ಅಮ್ಮಿಂಗ್ ಮನ್ಪಡ ಅವೊಂಜಿ ಗಾದಂಡು ಗೊತ್ತಾನೆ ಆಜಿ ಪೆದ್ದನಾಲು ಒಂಜಿ ಪೆದ್ದನಾಲು ಆಜಿ ಪೆದ್ದನಾಲೆ ಕಲ್ಪದಲ್ಲಿಗೆ ಆನಂಚ ಬಂದತ್ತೆ ಎಂಕ್ಲ ಸರ್ ಅಂಚ ಬಂತೇವೆ ಹೀಗೆ ಕಾಣಬಾರ್ದು ಈ ಡಾಟ್ ಡಾಟ್ ಆಲೆಂಡ ಅಂಚನೆ ಪಂಡಿನ ಅದೇ ಗೊತ್ತನೆ ನಾ ಇಂಚ ತೋಜರ ಬಲ್ಲಿನ ಇಂಚ ಕ್ಲೀನ್ ಆವಡು ಎಂಕಪ್ಪ ಕಂಚೆ ಎನ್ನಿಂದು ಸುರಿದು ತೋಜಿ ಎಂಕ್ ಹೋಗ ತೋಜುಂಡ ಕನ್ನಡಕ್ಕಿಲ್ಲ ಎಂಕ್ಲಂಜನೆ ಕನ್ನಡಕ ದೀನ ಮಾತ್ರ ತೋಜಿನಿ ಕನ್ನಡಕ ದೀನ ಪುಲ್ಲೆರ್ಲ ತೋಜಿ ದಾರಿ ಜೋ ಬೇಲೆ ಮನ್ಪುಣ್ಣ ಕನ್ನಡಕ ಬೋಡು ಇಂಚ ಪೋನ ಕೊಂಚ ಮಾತ್ರ ದೀಪು ಜಾತಿ ಇದನ್ನ ಓ ಬೇಲೆ ಮನ್ಪುಣ್ಣ ಕನ್ನಡಕ ಬೋಡು ಎಂಕ್